ಗೈಸ್ ಯಾಮ್ pidhadni dura gottunde kudlag ದಯಪಂಡ ಆಲ್ ಟಾಪ್ ಬ್ರಾಂಡ್ಸ್ ದ ಮಿತ್ 80% ಆಫರ್ ನಡತೊಂದುಂಡು. ಈ ಚಾನ್ಸ್ ಏಪಲ ತಿಕ್ಕುಜಿ ನಿಕಲ್ಲ ಮಿಸ್ ಮಲ್ತ ನೋಡ್ಚಿ ಒಲ್ಪ ಪಂದ್ಯಾಂ ಪೋಯ್ ಬೊಕ್ಕ ಪನ್ಪೆ ಇತ್ತೆ ಲೇಟ್ ಆಂಡ್ ಪೋಯ್ ಬಲೆ. ಆಲ್ರೆಡಿ 13th ಜಾಕಿ ಫ್ಯಾಕ್ಟರಿ ಸೆಕೆಂಡ್ ಸೇಲ್ ಬೊಕ ಅದಿದಾಸ್ ಸೇಲ್ ಲೈವ್ ಆತುಂಡು. ಇಂದು ಇಪ್ಪುನಿ ಭಾರತೀಯ ವಿದ್ಯಾಭವನ ಪಾಂಡೇಶ್ವರ್ ಮ್ಯಾಂಗ್ಳೂರ್ ಹೌಸ್ ಆಫ್ YFF ಮುಲ್ಪ ಪ್ರಾಡಕ್ಟ್ ಪೂರ ಜಸ್ಟ್ 59 ರೂಪಾಯಿರ್ದು ಸ್ಟಾರ್ಟ್ ಆಪುಂಡು. ಬ್ರಾಂಡೆಡ್ ಟೀ ಶರ್ಟ್ 200 ಸ್ಟಾರ್ಟಿಂಗ್ ಬೊಕ ವುಮನ್ಸ್ ಕುರ್ತೀಸ್ 200 ಸ್ಟಾರ್ಟ್ ಆಪುಂಡು. ಬ್ರಾಂಡೆಡ್ ಶರ್ಟ್ ಮಾತ 300 ಸ್ಟಾರ್ಟಿಂಗ್, ಬ್ರಾಂಡೆಡ್ ಜೀನ್ಸ್ ಜಸ್ಟ್ 350 ಸ್ಟಾರ್ಟಿಂಗ್, ಬ್ರಾಂಡೆಡ್ ಫುಟ್ ವೇರ್ ಸ್ಟಾರ್ಟಿಂಗ್ 500 ಅಂಚೆನೆ ಬ್ರಾಂಡೆಡ್ ಬೆಡ್ಶೀಟ್ ಜಸ್ಟ್ 500 ಸ್ಟಾರ್ಟಿಂಗ್, ಪ್ರೀಮಿಯಂ ಟ್ರೋಲಿ ಬ್ಯಾಗ್ಸ್ ಪೂರ 2,000 ಸ್ಟಾರ್ಟ್ ಆಪುಂಡು. ಇಂಚನೆ ಮುಲ್ಪ ಮೆನ್ಸ್ ವೇರ್, ವುಮನ್ಸ್ ವೇರ್, ಟ್ರ್ಯಾಕ್ ಸೂಟ್ಸ್, ಟ್ರೋಲಿ ಬ್ಯಾಗ್ಸ್, ಬ್ರಾಂಡೆಡ್ ಇನ್ನರ್ ವೇರ್, ಬೆಡ್ಶೀಟ್ ಮಾತ ಒಂಜೇ ತಿಕಿಟ್ ತಿಕ್ಕೊಂಡು. ಈ ಆಫರ್ ಲಿಮಿಟೆಡ್ ಟೈಮ್ ಮಾತ್ರ. ನಿಕ್ಲಿಗೆ ಇಷ್ಟ ಆಯ್ನೇನು ಆಯ್ಕೆ ಮಲ್ತದ ಸ್ಟೋರ್ಗೂ ವಿಸಿಟ್ ಮನ್ಪಲೆ. ಥ್ಯಾಂಕ್ ಯು, ಬಾಯ್.